ಸರ್ ಬನ್ನಿ. ನಮಸ್ಕಾರ. ನಮಸ್ತೆ. ನಮಸ್ಕಾರ ಮಾಸ್ಟರ್ ಬಾಬಣ್ಣೆ. ಹಾರು ಮಿತ್ತು పోతారు ಸರ್. ಅಯ್ಯೋ ಹೋದಾಂಡ దాది సార్ ఫోటో ముందు ఉండదಲ್ಲ దాది సార్ ఇది దాదా పోతారు ఆరు మిత్తు ప్రాక్టీస్ కొరందు లేరు ಪ್ರಾಕ್ಟೀಸ್ ಕೊಡ್ದಾಂಡ ಗೋಡ್ಗೇಡು ಜೋ ಇಜ್ಜಿ ಆರ್ನಾನೆ ಒಂಜಿ ದೈರೋಡ್ ಬೈದೆ ಅನ್ನು ಈರು ಮಿತ್ತು ಪೋತಾರ ಬಂಡ ಯಾಂದಲ ಪೋ ದಾಂಡ್ ಬಂಡದೇನಿ ದಾನವತ್ತಿ ನೀರು ಅತ್ ಎಂಕ್ ಬಂಡ ಈ ಮಾಸ್ಟರ್ ಎಡ್ಡೆ ತಾಲೀಮ್ ಕಲ್ಪ ವಿರವಣದು ಪೂರ ಜನವನ್ ಪೇರು ಮುಲ್ಪ ಅವ್ವಂದು ತಾಲೀಮುಡು ಪುರಾರು ಬಾರಿ ಪುದರ್ ಬೋತಿನಾರು ಆಂಡ ಈರು ಬೈದಾರತೆ ಒಂದು ಪೊಂಜೋಲು ಬಣ್ಣ ನೈಟ್ ಡ್ರೆಸ್ ದಲ್ಲಕ ದೋಜುಂಡತ್ತಿ ನೈಟ್ ಡ್ರೆಸ್ ಅಂಚತ್ ಅಣ್ಣ ತುಲೆ ಯಾನು ಒಂಜಿ 13 ವರ್ಷದ ದಿಂಚ ಅಲ್ಪ ಜಿಮ್ಮು ಬೋದಿತ್ತೆ ದಾಲ ಇತ್ತನಲ್ಲ ಒಂಜಿ ಬಂಜಿ ಒಂಜಿ ಬೋಪು ಜತಿ ಆರು ಎಡ್ಡೆ ಬಂಜಿಗೆ ಎಪ್ಪುವರಿಗೆ ತಾರು ಆರು ಬಂಜಿ ಎಪ್ಪೇರು ಆರು ಬಗ್ಗೆ ಕೆಲವು ಸಪರ ಎತ್ತಿನಕಲೆ ಬಂಜಿ ಬರ್ಪುಲಕಲ ಮಲ್ಪೇರು ಪಂಡ ಸ್ಟ್ರಾಂಗ್ ಮಲ್ಪೇರು ಆಂಡ ಒಂಜಿ ಆರು ದುಂಬೆ ತಗಡು ಬೆಚ್ಚ ಇರ್ನ ಈ ಡ್ರೆಸ್ ತೂದದಾದ ಬಂದ್ಪೇರದ ಅನ್ನೊಂದು ಗೊತ್ತಾವಿச்சு ಎಂಕ್ ಒರ ಆರೇನು ತಿಕ್ಕಲ್ಲ ಯಾನ್ ಬಕಾರಡ ಪಾತೇರು ಅನ್ನ ಎಂಕ್ ಒಟ್ಟಾರೆ ಎಂಕ್ ತಾಲೀಮ್ ಗೊಬ್ಬೋಡು ಒಂದುಲ ಉಂಡತೆ ಅದೊಂದು ಒಂದುಲ ಉಂಡು ಯಬ್ಬಾ ಈ ಮೇರ್ನ ಬಂಜಿ ನನ್ಲ ಬೋತುಜಿ ಹೌದಾ ಬಂಜಿ ಪೋಯರೆ ಬೋಡದೆ ಯಾರು ಎಕ್ಸರ್ಸೈಸ್ ಮಾಡ್ತೊಂದುಲ್ಲೆ ಓ ಒಂದುಲ ಮಲ್ಪೇರು ಯಾರು ಮಲ್ಪೇ ಉನ್ನೆಟ್ಟು ಬೋಬುಜವು ಎಂಕ್ ಆರ್ಮ ತಾಲೀಮ್ ತಾಲೀಮ್ ಮಾತ್ರ ತಾಲೀಮ್ ಒಂಜಿ ಪ್ಲೀಸ್ ಇರೇನು ತೂ ದಾದ ಪನ್ಪೇರಿಂದ ಹೆಂಗೆ ಗೊತ್ತು ಜಾಂಡ ಯಾನ ಇರ್ನ ಅರ್ನಾಡಿಯಲ್ಲಿ ತಂಬೋಪೆ ಬಲೆ ಸರ್ ಬೈ ಜನ ಎಡ್ಡೆ ತಾರು ತಗಡು ಬಿಚ್ಚಿ ಇಂಚ ಕ್ಲಿಯರ್ ಬಾರಿ ಬೋಡ್ಲು ಅಂದ ಬಕ್ಕ ಆ ಜನಗ ಸುರುವಾಂಡ ಉಂಡತ್ತೆ ಇರ್ ಪನ್ಪಿನ ಒಡ್ಸಿ ಬಟ್ ಯಾನ ಅಂಚ ಬಣ್ಣದ ಮಾತ್ರ ಅವಳು ಬಂಟು ನಿಕುಲಿಂಚ ಮಾರ ಈತು ಜನ ಈತು ದಿನೋಡ್ದಿಂಚಿ ಸೈಸಂದರ ಆರು ಮಿತ್ತು ಉಪ್ಪುನತೆ ನಮ ತಿಕ್ತತ್ತ ಪೈ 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 ಅದು ಒಲ್ಪ ಬಲೆ ಸರ್ ಕುಲೆ ದಾದೆ ದಾದೆಯಾ ಮೆಂಬರ್ ವೈದ್ಯ ಹೊಸತ್ತೆ ಲಕ್ಕ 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 ಎಂಜಿನ ತಾಲೀಮ್ ಪ್ರಾಕ್ಟೀಸ್ ಮಾಡ್ಕೊಡಿಗೆ ನೆಟ್ ಅಂದು ನೆಟ್ ಪ್ರಾಕ್ಟೀಸ್ ಮಾಡ್ತಾರೆ ಬಣ್ಣ ಪಂಡ ಎಂಗಿಲ್ಲ ವ್ಯಾಯಾಮಶಾಲೆ ಶಿಸ್ತು ಬಂತಾನ ಮ್ಯಾಗ ಶುರು ಟೈನು ಕೈಲ ನೋಡು ಕಲರ್ ಪಾಟ್ರ ಮೇ ಓಡೆ ನೆಕ್ ಬಿಚ್ಚಾಡ್ತೀನ ಓಡೆ ಪಾರ್ಕ್ ಬೈತಿನ ಅಂಚೆತ್ತು ಮಾಸ್ಟ್ರೆ ಪಂಡ ಯಾನ್ ಪಂಡ ಜಿಮ್ಮು ಒಂದಿತ್ತೆ ಜಿಮ್ಮು ಪೋ ಓಡೆಲ್ಲ ಪೋ ಬರ್ಪಿನ ಅಡೆಗೆ ಅಲ್ಪದ ಎಂಚಾಂದು ಶುರು ತೆರಿಯೋನು ಗೊತ್ತಾಣತ ನಂಗಿನ ನೀರ್ ಈ ಬನ್ನಗನೆ 1 ಲೀಟರ್ ನೀರು ಪೊತ್ತೊಂದು ಬೈದ ಮಾರ ಅಪ್ಪ ನಿಕ್ಕ ಗೊಬ್ಬುನಗ ನೀರು ಎತ್ತು ಬೋಡವು ಅಂಚತ್ ಎಂಕ್ ಬಂಡ ಮುಲ್ತಾ ಒಂಜಿ ಸಿಂಟ್ಯಾಕ್ಸ್ ನಿಕ್ಕೆ ಬೋಡು ಗೊತ್ತಾ ವಿಷಯ ಗೊತ್ತುಜಿ ಮಾಸ್ಟರ್ ಎಂಕ್ ಒಂಜಿ ಒಂದು ಬಂಜಿ ಬೋಡಾಂಡ ಇಂಚಿನ ಮಲ್ಪಡು ಮಾಸ್ಟರ್ ಓ ಬಂಜಿ ಬೋಡಾಂಡ ಸುರುಟು ತಿನ್ಪುನ ಕಮ್ಮಿ ಮಲ್ಪಡು ಒಂತೆ ವ್ಯಾಯಾಮ ಮಲ್ಪಡು ಅವು ವ್ಯಾಯಾಮ ಮಲ್ಪುನ ಅಗತ್ಯ ಐಕೆ ಬೈದೆ ಮಾಸ್ಟರ್ ಮಾತ ಮುಲ್ತ ಶಿಸ್ತು ಮಾತ ಗೊತ್ತುಂಡಪ್ಪ ಪನೋಡು ಶಿಸ್ತು ಕ್ರಮಬದ್ಧವಾದ ಯೋಜನ ಅಕ್ಲೆ ಪ್ರಾಯದಕ್ಲ ಉಳ್ಳೇರು ಮುಲ್ಪ ಕಬಡ್ಡಿ ಗೊಬ್ಬರ ಕಬಡ್ಡಿ ಕುಲ್ದಿನ ನೆಟ್ಟವೇ ಬನ್ನಿ ಶಿಸ್ತು ಮುಖ್ಯ ಬಿಕ್ಕರ್ ನಟ್ಟದ ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆಯನ್ನು ಬಂಡ ಬಾರಿ ಶಿಸ್ತದ ಮುಲ್ಪ ಮತ್ತು ಒಟ್ರಾ ಚಿತ್ತನ ಯಾನ್ ಬುಡ್ಪುಲ್ಲಜ್ಜಿ ನಮ್ಮ ಮಾಸ್ಟರ್ ಬಾಬಣ್ಣೆ ಬಂಡ ಕೇಂದ್ರ ತೈ ಅವೇ ನೆನಪುದಿಲ್ಲ ಎಂಕ್ಲ ಶಿಸ್ತು ನಿನ್ನ ನಾತ నేను ಬಾಟ್ಲಿಲ್ಲ 12 ಲಂಚ್ ಬಾಡಿ ಅಂಚಿ ನರಕ್ಕ ಮತ ಒಂಚೂರು ಗಂಟು ಬೇನೆ ಉಂಟು ಮಾಸ್ಟರ್ ಅಪಪ್ರಯೋಜನ ಪೋ ಯಾವು ನಿನ್ನಡ್ದು ಆಪುನತ್ತೆ ತಾಲಿಂಬು ಕಲ್ಪೊಡಂದಾಂಡ ಆತ್ ಭಂಗ ಬರೋಡು ಚುರುಟು ಗ್ರೌಂಡ್ ಮುಖ್ಯ ಗ್ರೌಂಡು ಎಕ್ಸರ್ಸೈಸ್ ಮತ್ತು ಕಲ್ತದೆ ಆನ ಬಾಡಿ ಗಟ್ಟಿ ಆವಡು ಐದು ಪಕ್ಕ ನೆಕ್ಕು ಬರೋಡು ಗೊತ್ತಾಗತ್ತಾ ಎಂಚಾಂಡಲ ಮಲ್ತದು ಒಂಜಿ ಎಂಗೆ ಹೆಲ್ಪ್ ಮಲ್ಪಲೆ ಮಾಸ್ಟರ್ ಬಂಜಿ ಎಂಚೆಗೆ ಪೋನ್ ಮಾಸ್ಟರ್ ಬಂಜಿ ಅಬಾರ್ಷನ್ ಮಲ್ಪ ಎಂಚಿನ ಬಂಜಿ ಗೊಬ್ಬುಂಡ ತನ್ನತ್ತಿಗೆ ಆಟೋಮೆಟಿಕ್ ಆದ ಪೋಪುಂಡು ಬಂಜಿ ಮಲ್ಲ ತಿನ್ಪುಡು ಅಂತ ಕಮ್ಮಿ ಮಲ್ಪು ವ್ಯಾಯಾಮ ಮಲ್ಪು ಇದು ಎಂಕಲ್ಲ ಬಂಜಿ ಈ ಶೇಖರಣ ಒಂಜಿ ಬಂಜಿ ಮಲ್ಲ ಅಂತಂದೆ ಬೇತೆ ಏರ್ನಾಡ ಬಂಜಿ ಮಲ್ಲ ಉಂಡ ಶೇಖರಣ ಬಂಜಿ ಎಂಚ ಹೊರ ಲಿವರ್ ಪೋದು ಪಿರ ಲಿವರ್ ಜಾಯಿಂಟ್ ಆವಡು ಅಂಚ ಹೊರ ಕಂಪ್ಲೀಟ್ ಒಮ್ಮೆ ಬೊಂಬ ಹಿಡಿತ್ತೆ ಅಪ್ಪಗೊಮ್ಮೆ ನಾ ಲಿವರ್ ಪೋದಿತ್ತು ಇತ್ತ ಬೈತೆ ಲಕಾಲ್ ಮಾಡಿದೆ ನಾ ವ್ಯಾಯಾಮಡು ಒಂದು ಮತ್ತು ಎಕ್ಸರ್ಸೈಸ್ ಬರೋ ಆಯ್ ಬಕ್ಕ ಲಟ್ಟೆ ತಿರ್ಗಾವನ ಫಸ್ಟ್ ಕಲ್ಪೆರೆ ಲಟ್ಟೆ ತಿರ್ಗಾವನ ಬುಡ್ನ ಬೇತೆಕ್ ಮತ್ತ ಸುರುಕು ಪೋಪುನತ್ತೆ ಕೆಲವರು ಇನಿ ಬತ್ತದ ರಪ್ಪ ದೆರ್ಪೆರೆ ಬತ್ತೆರೆ ಮತ ಪೋಪೆರೆ ಅಂಚತ್ತವು ಇಂಚಿನ ಲೊಟ್ಟೆ ಲೊಟ್ಟೆತ್ತು ಮರೆ ಲಟ್ಟೆ ಲಟ್ಟೆ ಬಂಡ ಕ್ಷೇಮನ ನಾಲೈಲ ಸಮ ಗುರುಜಿ ಅಲ್ವಾ ಒಂದು ಲೊಟ್ಟೆ
ಪಾರ್ವತ್ತೆ ಅವು ಸುಲಭ ಮಾಸ್ಟ್ರೆ ಒಂದು ಬಾರಿ ಸುಲಭ. ಒಂದು ನಿಮಿಷ ಏನೊಂದು ತಿರ್ಗವ್ ಸುರುಕುಂಡತ್ತ ನಿಕ್ಕಂದತ್ತ ನಿನ್ನ ಅಮ್ಮಗಳ ಆಪುಜವು ನೆನಪುದಿಲ್ಲ ಗೊತ್ತಾಣತ್ತ ಆತ ಬಂಗೊಂಡವು ಲಟ್ಟೆ ತಿರ್ಗಾರ ಫಸ್ಟ್ಗೆ ಕಲ್ತದೆ ಐದು ಪಕ್ಕ ಬೇತಗಳು ಸೀನಿಯರ್ ನಕಲು ದಾದ ಮಲ್ಪರು ಅಂತ ತಗೋಣು ಐದು ಪಕ್ಕ ಬಾಣ ತಿರ್ಗಾವಿರು ಬಾಣ ಅಂದ್ ಬಂಡ ಗೊತ್ತುಂಡ ಈ ಓನ್ ಪೌರಾಣಿ ಕೊಟ್ಟು ಬಿಟ್ಟಿದ್ದೀನ ಮಾರೆ ಒಂದು ಬಾಣ ಬಿಟ್ರೆ ಅವು ಬಿಲ್ಲು ಬಾಣ. ಅವತ್ತೆ ನಾ ಒಂದು ಬಾಣ ಅವನ್ ಪೇರು ಈ ಹೆಣ್ಣಿನ ಬಾಣ ಉಂಡತ್ತ ಅವು ಪೌರಾಣಿಕದ ಅವು ಅವು ಬಿಲ್ಲು ಬಾಣ. ಅವು ಬಿಲ್ಲು ಬಾಣ ಬಿಲ್ಲಿಗೆ ಬೋಡಾಯಿನ ಬಾಣ ಒಂದು ಅಂಚಾತು ಒಂದು ಬಾಣ ಅಂತ ಬಂದು ಇದು ಬಾಣ ತಿರ್ಗಾ ತೋಚ್ ಬಾವು ತಿರ್ಗಾ ಹಾಗೆ ತಾಗನಲ್ಲಿ ಮಲ್ಲಿದ್ಯಾ ಇನ್ನೇ ಸುರುತ್ತಿ ಹೋದಂತ ಏತ ಪಿರ ಪೋಪ ಮಾರೆ ಅದು ಹಾಲು ಆಪುಜಿ ಮುಟ್ವಲ್ಲ ದುಂಬಲ್ಲ ದುಂಬ ನಮ್ಮು ನಿಂಚ ಬೇರೇನು ಆಯನತ್ತ ಐನ್ ನಮ್ಮು ನೆಂಚವನ್ ಅವು ತಾಕು ನ್ಯಾಯ ತಾಕುವೇಣ ಇಜ್ಜತ್ತ ಅವ ಅವು ಚೂರು ಕಷ್ಟ ಉಂಟು ಮಾಸ್ಟರ್, ಓ. ಚೂರು ಕಷ್ಟ ಉಂಟು. ಚೂರತ್ತು ಜಿಂಜ ಕಷ್ಟ ಉಂಡು ಐನು ಮಲ್ಪೊಡಾತಿ ಒಂದು ನಮಕ್ ಡ್ರೈವಿಂಗ್ ಮಲ್ಪನಗಲೇ ಬಾರಿ ಈಸಿ. ಗಾಡಿದ ಸ್ಟಿಯರಿಂಗ್ ತಿರ್ಗಾಯಿನಲ್ಲಿ ಕಾಣ್ ತಲೆ ಹಟ್ಟೆ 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 ಕರೆಕ್ಟ್ ఆయన పిదేకొండది పుడుకోలే యావై ತುಂಬ ಸುಲಭ ಉಂಟು ಮಾಸ್ಟರ್. ಮುಂದೆ ನಾನು ಮಲ್ಪೆ ಅನ್ಕೊಳ್ಳೇತಾ ಮುಂದೇನು ಮಲ್ಪೆ ಒಂದು ನಿಮಿಷ ಸ್ಟಾಪ್ ಲಾಸ್ಟ್ ಸಾಬ್ರು నువ్వు సులాపండత ఈ డ్రైవింగ్ మల్తాత ಮುಂದೇನು ಲಾಸ್ಟಿಗೆ ಮಿತ್ತು ದಕ್ಕಂಡು ಆಡತ್ತೆ ఓ మిత్తు దక్కదు ఒక మిత్తు ఏర్ పత్తుని నిన్న కుటుంబదేనా ಚೂರು ದಿನ ಉಂಟು ಮಲ್ಲಿಚ್ ಓ, ದಿನ ಅಂಚ ಏನು ಸ್ಟ್ರಾಂಗ್ ಇಲ್ಲ. ಒಕ್ಕಂಚ ಅಯ್ಯೋ ನಿಗಪ್ಪಲೆ ಮಾರ ಅಯ್ಯೋ ಪ್ಲೀಸ್ ಪ್ಲೀಸ್ ಈ ನೇಡ್ದಿಲ್ಲ ಈ ಸಂಕಲ ಬೀಜಾವ್ ನೆಡ್ದಿ ಒಳ್ಳ ಕಾಮಿಡಿ ಮಲ್ಪರೆ ಓ ಎಂಡ ಸಂಕಲ ಬೀಜಾವ್ ಬಂಡ ಹತ್ತು ಸುಲಭತ್ತೆ ಸಂಕಲ ಕೆಕ್ಕಿಲು ಸುತ್ರಪೂರ್ಣ ಗೊತ್ತುಂಡ ಕ್ರಮ ಉಂಡಿಯ ತುಯ್ಯರ ಮಾತ್ರ పొరలు ತುಯ್ಯರ ತೂನಗಣಂಕ ಮಾತ್ತಲ ಇಸಿ ತೋಜುನು ఆయన మల్పునగానే అయితే బంగ్ గొత్తాము ಮಾಸ್ಟರ್ ಇರೇಕ್ ಏರ್ ಕಲ್ಪ ఏరు ಇರೇಕ್ ಏರ್ ಕಲ್ಪ క్యాన్ల బేత మాస్టర్ కల్తీని ఈత ವರ್ಷ కల్తీనేటించోళ్ళే ఆయన మాత కలపడం నన్ను బంగ ఉండు